ಉಂದ್ಯಾನ್ ಚಾಲೆಂಜ್ ಅದು ಪನ್ಪೆ ಏರು ಬತ್ತೆಡಲ ಆ ಸಾನ್ನಿಧ್ಯದ ಅಲ್ಪ ಬತ್ತದು ಪಿಲಿವೇಷದ ಅಗಲ ಮೇಯ್ಟ್ ಬರ್ಪಿನಿ ಸುಳ್ಳೊಂದು ಬಂಡೆಡ ಯಾನ್ ಅಲ್ಪನೆ ಪಿಲಿವಾಡ್ನ ಕೈದು ಮಲ್ಪೆ ಓಕೆ ಒಂದು ಖಂಡಿತವಾದ ಚಾಲೆಂಜ್. ಕೆಲವು ಜನ ಬಂಡೇರು ಏನ ನಮಗಿತ್ತ ಈತು ವರ್ಷದ ಪಿಲಿವಾಡು ಎಂಕೆ ಪರೋಡಿಜ್ಜಿ ಸರ್ ನಮ್ಮ ವಿಷಯನ ಬಂದಾಗ ಅಗಲೊಟ್ಟು ದಾದಾಣದ ಒಂದು ಶಕ್ತಿ ಅತ್ತನ ನನ್ನ ನಾಟಕೀಯ ಒಂದು ಆನಂದಾಂಡ ನಮಕ್ ಇಮಿಡಿಯೇಟ್ಲಿ ಗೊತ್ತಾಪುಂಡು ಅವಲ ಸುಳ್ಳೊಂದು ಆನಂದಾಂಡ ಯಾನ ರಡ್ಡು ಸಾನ್ನಿಧ್ಯದ ಪುದರ್ ಬಂಡೆತ್ತ ಅಲ್ಪ ನಿಖಿಲ್ ಏರು ಬರ್ಪಡಲ್ಲ ಯಾನು ಒಂದು ಬೋರ್ಡ್ ನಿಖಿಲ್ ಡಾಕ್ಟರ್ ಹುಷಾರಾಗಿಡಲ್ಲ ಪಿಲಿತ ವೇಷಡು ದೇವೇರು ಹುಷಾರು ಮಲ್ದಿನಲ್ಲಿ ಉಂಡು ಸರಿ ದೇವಣ್ಣಗ ಆತ ನಂಬಿಕೆ ಉಂದ್ಯಾನ್ ಚಾಲೆಂಜ್ ಅದು ಪನ್ಪೆ ಏರು ಬತ್ತೆಡಲ ಆ ಸಾನ್ನಿಧ್ಯದ ಅಲ್ಪ ಬತ್ತದು ಪಿಲಿವೇಷದ ಅಗಲ ಮೇಯ್ಟ್ ಬರ್ಪಿನಿ ಸುಳ್ಳೊಂದು ಬಂಡೆಡ ಯಾನ್ ಅಲ್ಪನೆ ಪಿಲಿವಾಡ್ನ ಕೈದು ಮಲ್ಪೆ ಓಕೆ ಒಂದು ಖಂಡಿತವಾದ ಚಾಲೆಂಜ್. ಒಂದು ದಯಪಣ್ಣಗ ಎಂಕ್ ನೆಟ್ ಎಂಕ್ ಒರಿಯಗತ್ತು ಒಂದು ದೈವ ದೇವರನ ವಿಷಯ ಇನಿ ಯಾನ್ ಉಪ್ಪೆ ಎಲ್ಲ ಕಾಂಡೆ ಉಪ್ಪೆ ಎಲ್ಲ ഞാൻ ಸೈತು ಪೋವೆ ಆಂಡ ಪಿಲಿವೇಶ ಪನ್ಪಿನ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು ಆಳಾರೆ ಬಲ್ಲಿ ಅವು ದುಂಬುರ್ದಿಂಚ ಕಟ್ಟೆಂಚ ಬೋಡು ಅವೇನೆ ಬೋಡು ಅವು ಬುರ್ದು ಬೇತಗಲಿಗೆ ಉಂದು ಮಲ್ತದ ಅಂಚ ಮಲ್ತ ಎಂಕ ವಿಷಯ ಅಂಚ 15 ಜನಗಳು ಎಂಕ ಬನ್ಪಿನ ವಿಷಯತ್ತು ಈ ಅಂಚ ನಾಟಕ ಮಲ್ಪುನ ಎಂಕಲೆಗಳಿತ ಕುಡ್ಲಬಹುದು ಎಂಕಲೆಗಳ ನಾಟಕ ಮಲ್ಪುನ ಪಿಲಿಮೇಟ್ ಬರೋದು ಉನೆಂದು ಜೋಕುಲ್ ಸೋಶಿಯಲ್ ಮೀಡಿಯಾ ತೂಪಿನ ವೈರಲ್ ಬಣ್ಣಗ ಓ ಇಂಚ ನಡ್ಕಿಗೆನ ಇದು ಲೈಕ್ ಬರ್ಪುನ ಇದು ಶೇರ್ ಸಾಪುನ ಅವು ಶೇರ್ ಇತ ಖಾಲಿ ಜನಕುಲು ಏನು ಗೊತ್ತಿದೆ ಪಿಲಿವೇಷದ ಮಂಡೆ ಉಂಡದೆ ನೆಕ್ಕೋಸ್ಕರ ಪಾಡಂ ಗೋಪಿ ವೈರಲ್ ಆಗೋಸ್ಕರ ಪಾಡು ಸೂಕ್ಷ್ಮ ವಿಷಯತಿ ಜೋಕುಲ್ಲ ಮಂಡೆ ಮಸ್ತ್ ಸೂಕ್ಷ್ಮ ಇಪ್ಪುಂಡು ಇತ್ತೆ ಒರಿ ಕಾರ್ ತಿರ್ಗದ್ ನಲ್ತೆ ಪನ್ಕೆ ಆಯನ ಇಷ್ಟ ಅದು ಮಾತೆರ್ಲ ಕಾಪಿ ಮಲ್ಪೆರೆ ಶುರು ಆಯ್ತು ಜೋಕುಲ್ನ ಪಿಲಿ ಪನ್ಕಿನಾನೆ ಕಾರ್ ಇಂಚ ಬರ್ಪುಂಡು ಟಕ್ ಅನ್ನುಂತವೇರು ಒಂದು ಇಸೆತ ಒಂಜಿ ಹೊಸ ಸ್ಟೈಲ್ ಆಡ್ ಆನ್ ಆಯ್ನ